ಸೊಲು ಮೇಲು ಮಾತಿರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಎಂಚುಲ್ಲಾರು ಪೂರ ಮಾತಿರ್ಲ ಸೌಖ್ಯ ಉಲ್ಲಾರು ನೆನ್ನುವೆ. ಯಾನೊಂಜುಂಡತ್ತೆ ಈನ ಗೊತ್ತುಂಡ ಒಂದು ಗ್ಲಾಸ್ಡ್ ನೀರು ಪಾತೊಂದು ಪೋಂದುಲ್ಲೆ ದಯ ಗೊತ್ತುಂಡ ಒಂಜಿ ಎಂದೇನು ಮಲ್ಪು ಪಂಡ ಈನ ಪಂಡ ಚರಾನ್ ಬತ್ತಿ ಗ್ಲಾಸ್ಡ್ ಒಂದು ನೀರು ಕೊಂಡು ಬತ್ತೆ ನೆಕ್ ಒಂಚ ಪೂ ದೀಕ ಫ್ಲವರ್ ಶೋಕ್ ಉಂಟಲ್ಲ ಡೆಕೋರೇಷನ್ದ ಫ್ಲವರ್ ಐನಿಂಚ ದೀದ್ ಒಂಜಿ ಡೆಕೋರೇಟ್ ಮಲ್ತುದು ದೀನ್ದಂಡ ಬಾರಿ ಪೊರ್ಲುಡು ಏತು ಪೊರ್ಲುಂಡು ಉತ್ತುಲೆಂದು ಪೂ ಕಿಂಚ ದೀಕ ಸೈಡ್ಗೆ ದೀಕ ಇಂಚ ಮಲ್ತದಿಂದ ಪೊರ್ಲು ತೋಜುಂಡು ಇಲ್ಲಡು ಮಿನಿ ಮಲ್ತದ ಇಂಚ ದೀಂಡು ಅನ್ನತ್ಲೆ ಗ್ಲಾಸ್ ನೀರು ಪಾರ್ದು ಏನಲ್ಲಂಜಿ ಇತ್ತಂಡ ಬಾಟ್ಲಿಗೆ ಲಾಪುಂಡು ಪಾರ್ದಿಂದ ಸೋಕು ತೋಜುಂಡು ಪೊರ್ಲು ತೋಜುಂಡು. ಪುಚ್ಚ ಪರ್ಲು ಕಾಯಿ ಇತ್ತು ಪರ್ಲು ಕಾಯಿ ಇತ್ತು ನೋಡನಿ ಪರಂದುದುಂಡಿನಿ ಪೂರ ಪರಂದುದುಜಿ ಸುಮಾರುಂಡು ಈತು ಕೊಯ್ಯು ಒಂದು ಜೊತೆ ಕಾಯಿ ಉಂಡಾಲು ಪಕ್ಕ ಓಪನ್ ಆಗಿ ಸೀಪೆ ಉಂಡು ಎನ್ನ ಮಗಕ್ಕೆ ಇತ್ತ ಕೊರಡು ನೆನ್ನ ತಾಯ್ತ ಪಂಪೆ ತುಕ್ಕ ಕಾಯಿ ಉಂತು ಮೇಪ್ಪು ನೀಕೊಂದು ಬಗೆ ಕೊನತ್ತೆ ಅಂದ ನಂದ ಏನ ತಿನ್ನು ತುಕ ಹೆಂಚಂಡು ತುಕ ತಿನ್ನು ತುಕ ಹೆಂಚು ತುಲ ಅವು ಕಾಯಿ ಒಂಜಿ ನೈನ್ ತಿಂದ ನಾನು ಎಡ್ಡೆ ಪರ್ನೋದೆ ತಿನ್ನು ಸೀಪೆಂಡು ನಂದು ಓಪನ್ ಆಗ್ತೀನಿ ಅಬ್ಬಾ ಬಚ್ಚ ಐನೆ ನಿನಗೆ ಸಿಪಿಜ್ಜ ತುಕ ದುಂಬು ಪೂರ ಗುಡ್ಡೇಡು ಎಲ್ಲಿಪ್ಪನಾಗ ಶಾಲೆ ಪೂ ಒಂದು ಇಪ್ಪನಾಗ ಪೂರ ಇಂಚಿನ ಪೂರ ಕಾಯಿನ ಬೆಜ್ಜಿದ್ದು ತಿನ್ಪೇದನ ಕುಂಟಲ ಪರಂದು ನೆಕ್ಕರದ ಪರಂದು ಕೇಪುಲ ಪರಂದು ಪುಚ್ಚ ಪರಂದು ಬೊಕ್ಕಂಚಿನ ಬೊಕ್ಕೊಂಜಿ ಗಿಡ ಬೊಕ್ಕೊಂಜಿ ಕಾಯಿ ತಿಕ್ಕೇದ ನಂಗೆ ಅವು ಪೇರಂಗ ಇದಲ್ಲಕ್ಕ ಎಲ್ಲಿಲ್ಲೆ ಗಿಡ ಕುಲಾಪ್ನ ಆಯ್ತು ಇರೇ ಒಂಥರ ಚಿಕ್ಕದ ಇರುತ್ತಲ್ಲಕ್ಕ ಆಯ್ತು ನೀಡು ಗಮ್ಮತ್ತು ಇಲ್ಲೇ ದಯ್ಯಾಪ್ನ ಗಮ್ಮತ್ತಾಗ ನಾವು ಕಾಯಿ ಆಯ್ತು ತಿನ್ನಾಗ ಒಂಥರ ಪೇರಂಗ ಆಯ್ತು ತಿಂದಲ್ಲ ಕಣೆ ಭಾರಿ ರುಚಿ ಇತ್ತು ನಿಂತಾಗ ಒಳ್ಳ ಗಿಡ ತೋರಣ ತಿಕ್ಕು ಜಾವು ಸುಮಾರು ಬಗೆ ಇರ್ತದೆ ಅವಾಗ ಎಲ್ಲಿ ಪುನಃ ತಿನ್ನ ತಿಕ್ಕೆ ತಿಂದ್ರಲ್ಲ ತಿಕ್ಕಿಸಿ ಅವು ನೆರಳದ ಹಾಗೆ
ಎಲ್ಲ ಶಾಪಿಗೆ ಹೊಸ ಟೈಲರ್ ಬರ್ತಿರ್ತಲಿ ಹೊಸತು ಟೈಲರ್ ಒಂದು ಹೊಸ ಟೈಲರ್ ಬುಕ್ಕ ಮಗೆಲ್ಲ ಬರ್ತಿದ್ದೀರು ಮಗಕ್ಕೆ ನಾನು ಕಲ್ಪ ಹೊಡತ್ತಿ ಇತ್ತೆ ಈ ಟೈಲರ್ ಏತು ಪೊಲ್ಲು ಇருந்து ಗೊತ್ತಿಚ್ಚಿ ತೂಲೆ ಆಂಡ ಇತ್ತೆ ಆದವಡವು ಗಂಟೆ ಮೂಜರ 4 ಗಂಟೆಗೆ ಆದವಡ ಒಂದು ಬ್ಲೌಸು ಕೇಂಡ ಅಮ್ಮೆಲ್ಲ ಮಗೆಲ್ಲ ಬರ್ಪನತಲೆ ಮ್ಯಾಚಿಂಗ್ ಪಾಡ್ದಿರ್ ದಾನ್ನ ವಿಷಯನ ಗೊತ್ತಿದ್ದ ದಾದ ವಿಷಯ ಗಂಜಲ ಡ್ರೆಸ್ ರಾಜನ ಆಯ್ತುಲ ಈಗ ಆ ಕರೆಂಟ್ ಉಂಡದು ಆಯ್ತುಲ ಈಗ ಅವು ಪಕ್ಕಿನ ಉಂಡು ಏನು ಬಾಯಿಗೆ ನಿಂದಿನ ಮರೆ ಹಿಂಗೆ ಡೌಟ್ ಆಯ್ತುಲ ಇರಲ್ಲ ಕೆತ್ತಿದ್ದಿತ್ತಲ್ಲ ಏನಾದ್ರು ಮನ ಅಲ್ಲ ಆಯ್ತುಲ ಇರ್ಬೋದು ಹಾಂ ನಿಖಲಂಜ ಅವಸ್ಥೆನೇ 2 ಜನ ಅಂತ ಒಂಜಿ ಅಂಗಿಲ್ಲ ಒಂಜಿ ಎಲಕೊಂಡು ಒಂದೊಂದು ಜನ ಎಲ್ಲ ವೀಡಿಯೋ ನಿಗ್ಲಿಗೆ ಇಷ್ಟ ಅಂದ್ರೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಜನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತ್ರೆಗಳೆಡ್ಡವಾಡು ಲೋಕ ಸಮಸ್ತ ಸುಖಿನೋ ಭವಂತು.